ಹಾಯ್ ಫ್ರೆಂಡ್ಸ್, ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತೆರೆಗಿಲ ಸ್ವಾಗತ. ಇನಿ ನಮ್ಮ ಮಲ್ಪುನ ರೆಸಿಪಿ ಹೆಚ್ಚಿನ ಮಾತೆರೆಗಿಲ ಇಷ್ಟ ಆಪನಂಚಿನ ನೀರುಳ್ಳಿ ಬಜೆ ಅಂದ್ ಇನಿತ ಸ್ಪೆಷಲ್ ಆನಿಯನ್ ಪಕೋಡಾ. ನೀರುಳ್ಳಿ ಬಜೆ ಮಲ್ಪೆರೆ ಫಸ್ಟ್ ನಮ್ಮ ಒಂಜಿ ಪಾತ್ರಗ್ ಮೂಜಿ ಸಣ್ಣ ಕಟ್ ಮಲ್ತಿನ ನೀರುಳ್ಳಿ ಪಾಡ್ಗ ಉಪ್ಪು ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪುಗ. ನನನೆಕ್ ಮೂಜಿ ಕಟ್ ಮಲ್ತಿನ ಕಾಯಿ ಮುಂಚಿ, ಕೊತ್ತಂಬರಿ ಸೊಪ್ಪು, ಬೇವು ಸೊಪ್ಪು, ಕಟ್ ಮಲ್ತನ ಕ್ಯಾಪ್ಸಿಕಮ್, ಗುದ್ದನ ಬೆಳ್ಳುಳ್ಳಿ ಶುಂಠಿ, ಜೀರಿಗೆ, ಪೌತನ ಕೊತ್ತಂಬರಿ ಚೂರು ಗುದ್ದುದು ಪೊಡು ಮಲ್ತನ ಪಾರ್ದು ಎಡ್ಡೆ ಮಿಕ್ಸ್ ಮಲ್ಪೊಡು. ನನ ಒಂಜಿ ಅರ್ಧ ಸ್ಪೂನ್ ಮಂಜಲ್ದ ಪೊಡಿ, 2 ಸ್ಪೂನ್ ಮುಂಚಿದ ಪೊಡಿ ಪಾರ್ದು ಮಿಕ್ಸ್ ಮಲ್ಪೊಡು. ನನ ಕಡ್ಲೆ ಪೊಡಿ ಚೂರ್ ಚೂರೆ ಪಾರ್ದು ಮಿಕ್ಸ್ ಮಲ್ಪೊಡು. ನಾನಲ ಚೂರು ಕಡ್ಲೆ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ನಮ ಮಿಕ್ಸ್ ಮಲ್ತೊಂದು ಉಪ್ಪುನಗನೆ ಇಂದು ಫ್ರೈ ಮಲ್ಪೆರೆ ಒಂಜಿ ಬಾನಲೆಡ್ ಎಣ್ಣೆ ಬೆಚ್ಚಾಯರೆ ದೀವೊಡು. ಇಂದು ಮಿಕ್ಸ್ ಮಲ್ತದು ಜಾಸ್ತಿ ದೀಯರೆಜ್ಜಿ ನಮ ಬೆಚ್ಚಾಯರೆ ದೀನ ಎಣ್ಣೆ ಹಿಡ್ದು 1 ಸ್ಪೂನ್ ಲೈಟ್ ಬೆಚ್ಚ ಎಣ್ಣೆ ನೆಕ್ ಪಾಡೋಡು. ಇತ್ತೆ ನಮ ಎಣ್ಣೆ ನೆಕ್ ಪಾಡ್ದ ನನ ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಎಣ್ಣೆ ಬೆಚ್ಚಾದು ರೆಡಿ ಉಂಡು. ನೆಕ್ ಚೂರು ಬೇವು ಸೊಪ್ಪು ಪಾಡ್ಗ, ನನ ನೀರುಳ್ಳಿದ ಮಿಕ್ಸರ್ ಫ್ರೈ ಮಲ್ಪೆರೆ ಎಣ್ಣೆಗೆ ಪಾಡ್ಗ ಫ್ರೈ ಆವಡ್. ಟೂ ಮಿನಿಟ್ಸ್ ನೆತ್ತ ಕಲರ್ ಚೇಂಜ್ ಆಪುಂಡು ಅಪಗ ಮಗತ್ತು ಪಾಡ್ಗ. ಟೂ ಮಿನಿಟ್ಸ್ ನೀರುಳ್ಳಿ ಬಜೆ ರೆಡಿ ಆಪುಂಡು. ನೀರುಳ್ಳಿ ಬಜೆ ರೆಡಿ. ನನ ಕೊಡೊಂಜಿ ಸೆಟ್ ಇಂಚನೆ ಪಾಡ್ಗ.
ಫ್ರೆಂಡ್ಸ್ ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ದ ರೆಸಿಪೀಸ್ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಾಡ್ಪುಲೆ ಕಮೆಂಟ್ ಮಾಡ್ಪುಲೆ ಫುಡ್ ಆಫ್ ದ ಡೇ ಚಾನಲ್ ದ ವಿಡಿಯೋಸ್ ಶೇರ್ ಲ ಮಲ್ಪುಲೆ ಇನಿತ ರೆಸಿಪಿ ಮಾತ್ರೆಗ್ಲ ಲೈಕ್ ಆಪುನಂಚಿನ ಒಂಜಿ ರೆಸಿಪಿ ಇತ್ತೆ ಬರ್ಸದ ಟೈಮ್ ಈವ್ನಿಂಗ್ ಮಾತ ಈ ರೆಸಿಪಿ ಮಲ್ತರಂಡ ನೀರುಳ್ಳಿ ಬಜ್ಜೆ ತಿನ್ನಾತ್ ಯಾವಂದ್ ಫ್ರೆಂಡ್ಸ್ ತುಲೆ ನೀರುಳ್ಳಿ ಬಜ್ಜೆ ರೆಡಿ ಈ ರೆಸಿಪಿ ನಿಕ್ಲೆಗ್ ಲೈಕ್ ಆದುಪ್ಪುಂದು ಎನ್ನುವೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುನಾಡೆ ಮುಟ್ಟ ಮಾತ್ರೆಗ್ಲ ಬಾಯ್.